ಅಲ್ಲಿ ಯಾರು ಫೋಟೋ ತೆಗಿತಿದ್ದಾರೆ ಅಂತ ಕೈ ತಾವನೆ. ಹಾಯ್ ಗೈಸ್, ಫಸ್ಟ್ ಟೈಮ್ ಜಪಗೆ ಕೂತಿದ್ದೀನಿ. Please all do subscribe. Subscribe low junior doctor bro ತುಯರದ ಆತ ಜನಟ್ಟು ಆಯ್ ಒರಿ ಟಾಟಾ ಅಂತಾನೆ ಹತ್ರ ಬೇಡ ಆಗಲ್ಲ. Hi guys, welcome back to the channel the retro smile ಇಂಚಲಾರ್ಪುರ ಇಲ್ಲ. Welcome to Coimbatore ಬನ್ನೊಂದು ಇನ್ನಿತ log start ಅನ್ಬೇಕು. ಎಪಿಸೋಡ್ 3 ಇದ್ರೆ ರಾಯಲ್ ಎನ್ಫೀಲ್ಡ್ ಗಾಡಿ ಒಡನೆ ಓಪನ್ ಆಗ್ತದೆ. ದಾದಾ ಬಂಡ ಇನ್ನಿತ ಇನಿ ಆದಿಗಿರಿ ಅಲ್ಪದ ಲಾಗ್ ಬರ್ಪುಂಡು. ಓಲ ಕಟ್ಟ ಅಂಪನೆ ಗೊತ್ತಿಜ್ಜಿ ಅಂಡ ಒಂತೆಂತೆಲ್ಲ ಬರು ರಡ್ಡ ಅಂಡಲ ಗೊತ್ತಿಜ್ಜಿ. ಈತ ನಮ್ಮ ಸೀದಾ ಬಸ್ಸು ಪೋಯ್ತುಕ ಜೋನೀರ್ ಮಾತ ಮುಲ್ಲಿ ಆಯಲ್ರು ಚಕ್ಕ ಅವನಲ್ಲಿ ಅಂಕಿತ್ ಆಗದಿಂದ ಇದು ಮಾಡ್ತಿರ್ತಾನೆ. ಎಸ್ ನಿಕಲು ಓಲ್ಲ ಟ್ಯಾಕ್ಸಿ ಎತ್ತೊಂಡು ಒರಿಯೇ ಟ್ಯಾಕ್ಸಿ ಎತ್ತೊಂಡ ಒಂಜಿ 4-5 ಬಂದೇರು ಅಡೆ ಕೇಂಡ ರಿಕ್ಷಾಗ ಆಜಿನೊಂದಾಣ ಬಂಡೇರು ಬೊಕ ಟ್ಯಾಕ್ಸಿಗೆ 500 ಬಂಡೇರು. ಇದು ಯಾವುದು ಇದು ಓದಕ್ಕೂ ಬರಲ್ಲ ಮಚ್ಚ ಅದಕ್ಕೆ ಪೊಲೀಸ್ ಅದೇ ಅದು ಪೊಲೀಸ್ಲೇ ಮಚ್ಚ ಅದಕ್ಕೆ ಹೇಳುದು 55 55 ಅಲ್ಲವಾ ಅಲ್ಲಿ ಬಸ್ ಸ್ಟ್ಯಾಂಡಿಗೆ ಹೋಗಲೆ ಅಂಚೆ ನಿಗ್ಲೆಗ್ ರೈಲ್ವೆ ಸ್ಟೇಷನ್ ಆಯ್ನ ಅಂಚನೆ ನಿಗ್ಲೆಗ್ ಮುಲ್ಪ ಎದುರು ಬಸ್ ಸ್ಟ್ಯಾಂಡ್ ತೋಜಿಂಡು ಆಟೋ ಬರ್ತದೆ ನಂಬರ್ ಬಂತೆ ಆ ಬಸ್ ನಂಬರ್ ಪೋಯರ್ ನಾಂಡು ಡೈರೆಕ್ಟ್ ನಿಗ್ಲೆಗ್ ಈಶಾ ಟೆಂಪ ಈಶಾ ಆಡೆ ರೀಚ್ ಆಪುಂಡು. ಮೊಕ್ಕಲು ಮಾತ ಕೋಯಂಬತ್ತೂರು ಕ್ಲೀನ್ ಆಗ್ತಾನೆ ಕ್ಲೀನ್ ಆಗ್ತದೆ. ಅಂಚೆ ಪೊಲೀಸ್ ಸ್ಟೇಷನ್ ಮಾತ್ರ ಉಂಟು ಮೂಲು. ನಾವು ಎಲ್ಲಿ ಹೋಗ್ಬೇಕೀಗ? ಎಲ್ಲಿ ಎಲ್ಲಿ ಈಶಾ 14D ಎಲ್ಲಿ ಇಲ್ಲಿ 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 ನಿಗಲೆ ಮೂಲು SBI ತೋಜುಂಡು ನಮಕ್ ರೈಲ್ವೆ ಸ್ಟೇಷನ್ ಅಲ್ಪ ಇಪ್ಪುಂಡು. ಮುಲ್ಪಾರ್ದ ಬತ್ತಂಡ 14D ತೊನಿ 14D direct ನಿಗ್ಲೆಗ್ ಈಶಾ ಟೆಂಪಲ್ಗೆ ಹೋಗುಂಡು. ಮಾತೆಲ್ಲ ಬೆತ್ತ ಕಾಪುನ ಜನ ಕಾಟೊಂದು ಮಚ್ಚ ನಿಂಗೆ ಕೂದಲು ಸರಿ ಕಾಣಲ್ಲ ಮಚ್ಚ. ನಾವು ಈಗ ಇಲ್ಲಿದ್ದೀವಿ ನೋಡ್ಬೋದು. ರಸಮಯ ರಸ ಎಸ್ 1.5 ಕಿಲೋಮೀಟ್ರ್ ಇಪ್ಪುನಗ ಎಂಗ್ಲೆಗ್ ಸೀಟ್ ದಿಕ್ಕುಂಡು. 47 ಕಿಲೋಮೀಟರ್ 1.5 ಕಿಲೋಮೀಟರ್ ಸೀಟ್ ದಿಕ್ಕುಂಡು ಅಲ್ಲಿ ಮಚ್ಚ ಮಾತಾಡು ಏ ಪಾತೆರ್ನಂದೆ ಡಿಜೆ ಕಾಣ್ತಿಲ್ಲ ಮಚ್ಚ. ನಂಗೆ ಕಾಣಿಸ್ತು, ನಾನೇ ಫಸ್ಟ್ ನೋಡಿದೆ ಎಲ್ರಿಗೂ. ನಾನು ನೋಡಿದ್ದು ನಾನು ಮಚ್ಚ ಫಸ್ಟ್ ನಾನು ಅಣ್ಣ ಫಸ್ಟ್ ನೋಡಿದ್ದು ನಾನು. ಇಲ್ಲಿಂದ ಎಸ್ ನಿಕಲ್ ಬಸ್ ಬತ್ತಾರಣ್ಣ ಮೂಲ್ ಜಾಪ್ ಪಡ್ಜಿ ಲಾಸ್ಟ್ ಸ್ಟಾಪ್ಡು ನಿಕಲ್ ಅಲ್ಲಿ ಫ್ರಂಟ್ ಜಪ್ಲೆ ಫ್ರಂಟ್ ಜಪ್ಪಿ ಅನ್ನ ನಿಕಲೆಗ್ ಫಸ್ಟ್ ತಿಕ್ಕೊಂಡು ಮುಲ್ಪರ್ದನ ಅಷ್ಟೇ ಅದಪ್ಪ್ಯಾರಂಟು ತುಕ ನಮ್ಮ ಈಚೆನಲ್ಲಿ ಎಸ್ ಚಾ ಪರಿಯರತ್ತ ಮುಳ್ಳು ತೋಲಿ ಇಡ್ಲಿ ಪೂರಿ ನಂತರ ಮಚ್ಚ ಅಲ್ಲಿ ನಿಲ್ಲೋ. ಮಚ್ಚ ಇದೆಯಲ್ಲ. ಎಸ್ ಬಲ್ಪದ ಚಾ ಮೂಲು ಇಡ್ಲಿ ಸಾಂಬಾರು ಮುಕ್ಕಲು ಮಾತ ಪೂರಿ ತಂದಿರು. ಏನು ತಿಂತಿ ಮಚ್ಚ. ಅಂದಕ್ಕೆ ಈತೆಗೆ ಕಾಸ್ಟ್ ಬರ್ತದೆ 230, 230 ಆಯ್ತು. ನಾನ್ನೂರು ಬರೋಡಾತಿ ಈತ ಇಂಜನದ. ಎಸ್ ಚಾ ಬರ್ತು ಮಾತ ಅಂಡು ಮಾತ ಕಾಸ್ಟ್ಲಿ ರೇಟ್ ತೋಲಿ. ಹೋಟೆಲ್ ಹೋಟೆಲ್ದ ಬುದಾರ್ ಉಂಟು ಮುಲ್ಪನೆ ಮೂನ್ ಗ್ರಾಮ್ ಇಂಚ ಉಂಡು ಬುದಾರ್ ಮಾತ ಮೆನ್ನು ಮಾತುಂಡು. ರೇಟ್ ಮಾತ ಕಾಸ್ಟ್ಲಿ ನಿಗ್ಲೆ ಓಲ್ ಬಂಡಲ್ ಆತೆ ರೇಟ್ ಕಾಸ್ಟ್ಲಿ ಇಪ್ಪುಂಡು. ಮಾತ ಫೋಟೋ ಶೂಟ್ ರೆಡಿ ಆತೆ ಮಚ್ಚ. ಇದು ಮಚ್ಚ ಕ್ಯಾಮ್ರಾ ಮ್ಯಾನ್ ಆದ್ರೆ ಇದು ಮಚ್ಚ ನೈಟ್ ತುಕ ಆಂಡ ಲೇಸರ್ ನಿಕ್ಲೆಗ್ ಬಸ್ಸುದ ಬಗ್ಗೆ ನೋಡಂಡ ಇಂಚ ಟಿಕೆಟ್ ಇಪ್ಪುಂಡು. ನಿಕ್ಲೆಗ್ 14 ಡೀಟ್ ಬತ್ತನಾಂಡು ಡೈರೆಕ್ಟ್ ಕೊಂಬೆ ಕೊಯಂಬತ್ತೂರ್ದು ನಿಕ್ಲೆಗ್ ಟಿಕೆಟ್ ಅನ್ನಾಗ ಇಂಚ 37 ರೂಪಾಯಿಂದ ಇಪ್ಪುಂಡು. ತೋಜಿಬ ಒಂಜಿ ನಿಮಿಷ ಒಂಜಿ ಮಾತ ಪರ್ಯಂತುಂಡು ಗಾಯ್ಸ್. ಎಸ್ ಇಂಚ 37 ರೂಪಾಯಿ ಇಪ್ಪುಂಡು. 37 ಸಾವಿರ 37 ರೂಪಾಯಿ 37 ರೂಪಾಯಿ ಕೊಡ್ದು ನಿಕಲ್ 14 ಡೀಟ್ ಬತ್ತನಂಡು ಕೊಯಂಬತ್ತೂರು ಡೈರೆಕ್ಟ್ ಗಾಂಧಿನಗರಕ್ಕೆ ದಾಲ ಪೋಡು ಜಿನ ಗಾಂಧಿನಗರಕ್ಕೆ ಪೋಡು ಸೀಟ್ ದಿಕ್ಕುಜಿ ಒಂಜಿ ಒಂಜರೆ ಗಂಟೆ ಜರ್ನಿ ಉಂಡು. ಅಲ್ಪಾರ್ದು ಡೈರೆಕ್ಟ್ ನಿಕ್ಲು ಓ ಮುಲ್ಪ ಪಿರಾವು ಬಸ್ ಉಂತ ಪೇರು ನಮ್ಮ ಇಡೆತ್ತು ಮೂಲು ಸೈಡ್ ಏನು. ಹಾಂ ಮಚ್ಚ ಸಾರಿ ಮಚ್ಚ, ಆ ಲಾಕ್ ಮಾಡುವಾಗ ನಂಗೆ ಗೊತ್ತಾಗಲ್ಲ, ನಾವು ಮರತ್ತೋಗಿರ್ತೀವಿ ಮಚ್ಚ. ಫಿಕ್ಸ್ ಮಚ್ಚ ನಿಂಗೆ ಹುಡುಗಿ ಚೈನೀಸ್ ತಗೋ ಮಾತಲ್ಲಿ. ಎಂಕಲ್ನ ಟೀಮೆ ಮಾತ್ರ ಸ್ನ್ಯಾಪ್ ಲವರ್ ಮಚ್ಚ. ಮಾಡುವ ಮಚ್ಚ ಸ್ನ್ಯಾಪ್ ನೀವು ಯಾವ ಥರ ಮಾಡ್ತೀರಿ ನೋಡುವ. ಅಬ್ಬೋ ಒಂದೊಂದು ಇಲ್ಲ ನನಗಿಂತ ಇಟ್ಟಿದೆ ಬಾರಿ. ಹೌದು ಮಚ್ಚ, ನಾನು ಅದರ ಜೊತೆ ಹೇಳಿದೆ ಇಟ್ಟು ಹಾಕ್ಬೇಡ, ಆದರೂ ಕೂಡ ಆಯಿತು. ಸ್ನ್ಯಾಪ್ ಲವರ್ ಆನಂದ ಇಟ್ಟು ಬೋಪುಜೆ ಪಕ್ಕ ಬೋಪುಜೆ ಒಕ್ಕಡೆ ವಾಡ್ನೆ ಆತ್ರಿ ಇಂಬಿ ಅಲ್ಲ ಮಚ್ಚ. ಹೋಗಲ್ಲ ಸುಮ್ಮನೆ ಸ್ನ್ಯಾಪ್ ಫೋಟೋ ತೆಗೆಯೋಣ ಯಾರ ಜೊತೆ ಹಣ ಕೊಡ್ಬೇಕಂತ ಮಚ್ಚ. ಫೋಟೋ ತೆಗಿಯಲ್ಲ, ಹಣ ಕೊಡೋಕ್ಕಿಲ್ಲ ಬ್ರೋ. ಆಗ್ಬೋದು ಮಚ್ಚ, ಇದು ಗ್ರೇಟ್ ಮಚ್ಚ ನೋಡಂತ ಇದು. ಅದರದ್ದು ಇದು ಒಂದು ಇದು ನೋಡುವ ಮಚ್ಚ. ಬೇಡಪ್ಪ ಗುದ್ದಿದ್ರೆ ಹೆದರಿಕೆ ಮರೆಯ. ಮಚ್ಚ ಒಂದು ಫೋಟೋ ತೆಗಿ ಹೇಳ್ತೀನಿ, ಫೋಟೋ ತೆಗಿ. ಫೋಟೋ ಇಲ್ಲ, ಇಡು ಇಡು ಮಚ್ಚ, ಇದು ಇದು ಇಡ್ಬೋದು ಇಡ್ಬೋದು ಇದು ಇದು ಸರ್ ಏನೋ ಫೋಟೋ ಬೇರೆ ನಿಕಲ ಇಂಚ ಕಾಸು ಕೊಡ್ದತ್ತುಂಡ ಅಲ್ಪಾಡ್ಲೆ ತಂದಾರ ಪೇರು ಮಚ್ಚ. 360 ಅಲ್ಲಿ ಒಂದು ಅವರು ಮಾತ್ರ ವೀಡಿಯೋ ಮಾಡ್ಲಿಕ್ಕೆ ಆಗುದು, ಜಾಸ್ತಿ ಇದು ಇದಿಲ್ಲ. ಅದು ತೋರಿಸಿ ತೋರಿಸಿ ಆಗಿದೆ. ಗುಡಿಸ್ತಾ ಇದ್ದಾರೆ ಬ್ಯಾಕ್ ಗ್ರೌಂಡ್ ತೋಲಿ ನಮ್ಮ ಸುಲ್ಲಮಲದ ಕಾಡು ಅಂಚ ಮಚ್ಚ. ಬ್ಯಾಕ್ ಗ್ರೌಂಡ್ ನೋಡು. ಏನು 8 ಅಷ್ಟೊತ್ತಿಗೆ ನಾವು ಹೋಗಿ ಮುಟ್ತೀವಿ. ಯಾರು ಮಾರೆ ಏನು ಮಚ್ಚ ಎಲ್ಲ ವಿಡಿಯೋದಲ್ಲೂ ಅದನ್ನು ಬೈದು ಬಿಡ್ತಾನೆ. ಗಾಯ್ಸ್ ನಮಸ್ಕಾರ ದೇವರು, ನಮಸ್ಕಾರ ದೇವರು. ನಾವಿವತ್ತು ಎಲ್ಲಿಗೆ ಬಂದಿದ್ದೀವಿ ಅಂದರೆ, ನೀವು ಸ್ಟೋರಿ ನೋಡಿರ್ತೀರ, ಸ್ಟೇಟಸಲ್ಲಿ ನೋಡಿರ್ತೀರ, ಬಟ್ ನೀವು ಬಂದಿರಲ್ಲ ಅಂಥ ಜಾಗಕ್ಕೆ ನಾವಿವತ್ತು ಬಂದಿದ್ದೀವಿ. ನೀವು ನೋಡ್ಬೋದು ನನ್ನ ಬ್ಯಾಕ್ಗ್ರೌಂಡ್ನ. ಇವರು ನಮ್ಮ ಯೂಟ್ಯೂಬರ್ ನೋಡಿರ್ತೀರ. He has 3 million subscribers. Now he had came here for to do video of Isha temple, and I am here to do the video of This is my seat, I can't yes anymore. Please all do subscribe. Subscribe. ಲೋ ಜೂನಿಯರ್ ಡಾಕ್ಟರ್ ಬ್ರೋ ತುಯರದ ಮಚ್ಚ, ಜೂನಿಯರ್ ಡಾಕ್ಟರ್ ಬ್ರೋ ಮಚ್ಚ. ಆಗದೆಲ್ಲ ವಿಡಿಯೋ ಆಯಿತು. ಇದು ಪಕ್ಕ ಬೇಕು. ನಮಸ್ಕಾರ ದೇವರು, ಇದು ಹಾಕ್ಬೇಕು ಮಚ್ಚ. ಇದು ಕನ್ You can see guys there foreigners, so they're saying to me and because I am very oh. Background ಹಿಡಿದು ಒಲಿ ಎಂಚುಂಡು ಫುಲ್ ಸೈಕಾತುಂಡು ಸಾಯಿಕೊಂಡು. We can do bye to them, but they will won't do. So we will also won't do. No bye. If we say to them bye, they will do us like small people. So we no need to say them bye or something else. Just see your video and go. Now we have came, we have reached especially which place we have thought. Now we will reach in video ಮಾಡ್ತಾನೆ ಮರೆ, ನಂಗೆ ಗೊತ್ತು. Guys, you can see ನಾನು ಸ್ನ್ಯಾಪ್ ಮಾಡ್ಬೇಕು ಮೊದಲು. ಮಚ್ಚ ಬ್ಯಾಕ್ ಗ್ರೌಂಡ್ ಇದೆ ಚಂದ ಉಂಟು. ನಾನು ಇಂಪಾರ್ಟೆಂಟ್ ವಿಷಯ ಹೇಳಬೇಕಿತ್ತು. ನೀವೆಲ್ಲ ಸ್ಟೋರಿಲಿ ಮುಂದ್ಗಡೆ ನೋಡಿರ್ತೀರಾ, ಬಟ್ ಹಿಂದ್ಗಡೆ ಪ್ಲೇಸ್ ಹೇಗಿದೆ ಅಂತ ನೀವು ನೋಡಿರಲ್ಲ, ನೋಡ್ಬೋದು. ಲೇ ಅದೇ ತಿರುಗ್ತದೆ ಮಚ್ಚ, ನೀ ತಿರುಗಬೇಕಂತನಿಲ್ಲ. ಗೈಸ್ ಮತ್ತೆ ಈಗ ಪ್ರೆಸಿಡೆಂಟ್ ಬಂದಿದ್ದು. ಯಾವಾಗ ಪ್ರೆಸಿಡೆಂಟ್ ಗೊತ್ತಿಲ್ಲ ಮಚ್ಚ. ಹೌದು, ನಾನು ನೋಡಿಲ್ಲ. ಬೆಂಗಳೂರಲ್ಲಿ ಒಂದು ಉಂಟಲ್ಲ ಮಚ್ಚ, ಎಲ್ಲ ಆಯಿತು, ಆದರೆ ಅಲ್ಲಿ ಕೆಲಸ ಇನ್ನೂ ವರ್ಕ್ ಮುಗಲಿಲ್ಲ. ಸ್ಕೂಲು ಇವ್ರದ್ದು ಸ್ಕೂಲ್, ಅದೇ ನಾನು ಹೇಳ್ದೆ ಆಗ ಸ್ಕೂಲ್ ಉಂಟಂತ. ತೋಲೆ ಬ್ಯಾಕ್ಗ್ರೌಂಡ್ ಅವ್ರದ್ದು ಕ್ಯಾಮರಾನ ಮಿತ್ತು ಅತ್ತೆ ಅಂಚೆ ಉಂಟು. ಓ ಮಚ್ಚ, ಅದೀಗ ಟರ್ನ್ ಹೊಡಿಲಿಕ್ಕೆ ಆಗ್ತದೆ. ಯಾವುದಕ್ಕೆ? ಸುತ್ತೊಡಿಲಿಕ್ಕೆ ಆಗ್ತದೆ. ಯಾವ್ದಾ? ಇದಕ್ಕೆ ಮೂರ್ತಿಗೆ. ಹೌದಾ? ಅಕೋ ಅಲ್ಲೆಲ್ಲ ಹೊಡಿಯೋದು. ಹೇಗೆ ಹೇಳ್ತೇನೆ ನೀನು? ಯಾಕಲ್ಲಿ ಹೊಡಿತಿದ್ದಾರೆ. ಯಾವುದು? ಹಾಂ ಮಚ್ಚ, ನೈಟ್ ಲೇಸರ್ ಅದರಲ್ಲಿ ಹಾಕ್ತಾರೆ ಮಚ್ಚ. ಅಲ್ಲ ನೀವು ಹೇಳ್ತಿರೋದು ಹೆಂಗೆ ಟರ್ನ್ ಹೊಡಿಯೋದು? ಈಗ ಸುತ್ತ ಹೊಡಿತಿದ್ದಾರಲ್ಲ ಹಂಗೆ ಹೇಳ್ತಿರೋದ ನೀನು? ನಾನೇನೋ ಇದೇ ಟರ್ನ್ ಹೊಡಿಯುತ್ತೆ ಅಂತ ಅನ್ಕೊಬಿಟ್ಟೆ. ಇಲ್ಲ ಅದು ಮಚ್ಚ ಪಾಯಿಂಟ್ ಯಾವನು ಹಾಕಿದದು? ಇವಳು ಇನ್ನೂ ಕೂಗ್ತಾ ಇದ್ದಾಳೆ ಮಾರಾಯ, ಆಫ್ ಮಾಡಬೇಕು. ಇದು ಹೆಂಗೆ ಎಕ್ಸಿಟ್? ಇರಲ್ಲ ಮಚ್ಚ, ಬ್ಯಾಕ್ ಗ್ರೌಂಡ್ ಸೈಕ್ ಉಂಟು ಮಚ್ಚ, ಅಲ್ಲಿ ನೋಡು ಮಚ್ಚ, ಬೆಟ್ಟ ಯಾವ ಥರ ಉಂಟಂತ. ಮಚ್ಚ ಅಜ್ಜ ಇಲ್ಲೇ ಇರಲ್ಲ ಅನ್ಸತ್ತಲ್ಲ? ಈಗ ಅವ್ರು ಗೊತ್ತಿಲ್ಲ, ಮೊನ್ನೆ ಬಂದಿದ್ರು. ಮೊನ್ನೆ ಬಂದಿದ್ರು ಮತ್ತೆ ಇವರು ಪ್ರೆಸಿಡೆಂಟ್ ಬಂದಾಗ ಬಂದಿದ್ರಲ್ಲ, ಗೊತ್ತಿಲ್ಲ ಮಚ್ಚ. ಮಹಾಶಿವರಾತ್ರಿ welcome to 2023. ಆದರೆ ನಾವು ಎಂಕಲ ಬಂದಾಗ ಮುಗೀತೇನೆ ರಾತ್ರಿ ಮಕ್ಕಳೊಟ್ಟಿಗೆ ಇತ್ತಿ ಇತ್ತಿದೆ ಎಂಕಲ ಕನ್ನಡ ಆತನ ಮಚ್ಚ. ಫಾರಿನ್ ಮಚ್ಚ. ಮಚ್ಚ ಹೇಗೆ ಆಯ್ ಆಯ್ ಏ ಕಬಡಪ್ಪ. ಮಚ್ಚ ಐಫೋನ್ 13 Pro ಲೇ 14. ಮಚ್ಚ ಇದೆಲ್ಲ ಮಚ್ಚ, ಇವ್ರು ಮಕ್ಕಳಾದ್ರೂ ಬರಲಿ ಸ್ವಲ್ಪ. ಹೋಗು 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 ಹೋಗ್ಲಿಕ್ಕೆ ಅವನು ಹೋಗ್ಬೇಕಲ್ಲ. ಆತ ಜನ ಆಯ್ ಒರಿ ಟಾಟಾ ಅಂತಾನೆ. ಮೇಲೆ ಹೋಗ್ಬೇಕಂದ್ರೆ ಮೇಲೆ ಹೋಗ್ಬೇಕಂದ್ರೆ ಬಿಡಿಸ್ಬೇಕು. ಹಾಂ ಏನು ಮುಲ್ಪಾಡ್ದು ತೋಲಿ ಮಚ್ಚ. ಫಸ್ಟ್ ಟೈಮ್ ಮಚ್ಚ ಎಷ್ಟು ಮೂರ್ತಿನ ಅಂತ ಇರೋದು, ಸಖತ್ತಾಗಿ ಉಂಟು. ಆದರೂ ಕೂಡ ಬಿಡು ಮಚ್ಚ, ಸೈಕಾಗಿ ಫಸ್ಟ್ ಟೈಮ್ ಈತ ಜನ ಈತ ಮಲ್ಲ ಮೂರ್ತಿ ಉಪ್ಪುನೆ. ಎಸ್ ನಿಗ್ಲೇಗ್ ಫ್ರೆಶ್ ಅಪ್ ಮಾತಾಯಿತ್ತಂಡ ಸ್ಟ್ಯಾಚು ಮುಲ್ಪಂಡು ಪಿರ ಒಂಜಿಂಡು ಬೊಕ ಮುಲ್ಪಂಡು ನಿಕ್ಲೆಗ್ ಫ್ರೆಶ್ ಅಪ್ ದಾದ ಆಯರಿತ್ತಂಡ ಆವೊಲಿ ಮುಲ್ಪ ಎಂಕ್ ಲೈಕ್ ಆಯಿನ ಸುತ್ತಲ ಗುಡ್ ಫುಲ್ ಉಂಡು ಮಾರ ಓಲು ತುಂಡಲ್ಲ ಅಂಚು ಸೈಡ್ ಇಜ್ಜೆ ಗೊತ್ತಿಜ್ಜಿ ಮುಲ್ಪ ಮಾತ ಉಂಡು ಉಂದೇನು ಮಾತ ನಿಕಲ ಇದೇನೆ ಬತ್ತದು ತೂವೊಡು ಸೂಪರ್ ಆತಿಕ್ಕುಂಡು ಯಾನ್ ನಿಕಲೆಗ್ ಬಜೆಟ್ ಬಂತೆ ಏತ್ ಆಪುಂಡುಂದು ಆತ ಮಸ್ತ್ ಬಜೆಟ್ ದಾಲ ಪೋಪುಜಿ ಬೊಕ ನಿಕಲೆ ಯೂಸ್ ಅನ್ಪುನ ಮಿತ್ತಿಪ್ಪುನೆ ಅಲ್ಲಿ ಯಾರು ಫೋಟೋ ತೆಗಿತಿದ್ದಾರೆ ಅಂತ ಕೈಸುತ್ತವನೆ. ಹಲೋ ಗೈಸ್, ಹೇಳುದಷ್ಟೇ. ಯಾಸ್ ಮಜಾ ಏನಂತ ಯಾಸ್ ಈತ ಎಂಕ್ಲು ರಡ್ಜನನಿಲ್ಲ ಅಲ್ಪ ಸ್ಟ್ಯಾಚು ಇದ್ರು. ಓ ಯಾಸ್ ಇತ್ತ ಎಂಕ್ಲು ರಡ್ಜನಿಲ್ಲ ಯಾಲ ಅಂಕಿತ್ಲ ಆಯ ಮೂಲಲ್ಲೇ ಸ್ಟ್ಯಾಚು ಇದ್ರು. ಸ್ಟ್ಯಾಚುದ ಬಗ್ಗೆ ಪನ್ನೊಡಂಡ ಒಂದು ಸ್ಟಾರ್ಟ್ ಅಂತಲೇ 1992 ಈಶಾ ಫೌಂಡೇಶನ್ ಪಂಡದು ಒಂದು ಬೊಕ ಸ್ಟಾರ್ಟ್ ಅಂತನೆಲ್ಲ ದಾಲ ಪ್ರಾಫಿಟ್ ಗಿನ್ನತ್ತು ಮೊದಲು ಪ್ರತಿಯೊಂಜಿಲ ಫ್ರೀ ಫುಡ್ ಒಂಜಿ ಬುಡ್ತು ಬೊಕ ಮಾತಲ ಫ್ರೀ ಪಾರ್ಕಿಂಗ್ ವ್ಯವಸ್ಥೆ ಇಜ್ಜಿ ಪಾರ್ಕಿಂಗ್ ವ್ಯವಸ್ಥೆ ಇಪ್ಪೊಡು ಬೊಕ ಮಾತೆಗೆಲ್ಲ ಫ್ರೀ ನಿಕ್ಲೆಗ್ ಎಂಟ್ರಿ ಫೀಸ್ ದಾಲ ಇಜ್ಜಿ ಅಂಚ ತೂವೊಲಿ. ಇತ್ತೆ ನಮ್ಮ ಬ್ಯಾಂಗ್ಳೂರ್ ಇಟ್ಲ ಸ್ಟಾರ್ಟ್ ಆತುಂಡು ಉಂದೆರ್ದ್ ಚೂರು ಎತ್ತರ ಬೊಕ ಮಲ್ಲ ತೂವೊಲಿ. ಉಂದು ಗಿನ್ನಿಸ್ ರೆಕಾರ್ಡ್ ಇಡ್ಲ ಬುಕ್ ಉಂಡು ಮಲ್ಲವು ಮಲ್ಲ ಸ್ಟ್ಯಾಚು ಪಂಡದುಂದು. ನೈಟ್ ನಿಕ್ಲೆಗ್ ಇತ್ತೆ ತೂಪುನ ಇರ್ಲ ನೈಟ್ ನಮ್ಮ ಉಂದು ಲೇಸರ್ ಮಾತ ಪಾಡ್ನೆ ಪಾಡ್ನಾಗ ತೂಪುನ ತೂನಾಗ ಖುಷಿ ಆಪುಂಡು. ನಮ್ಮ ಲೇಸರ್ ಒಂಜಿ ಮುಲ್ಪ ಬೊಕ ಒಂಜಿ ಅಲ್ಪ ಇರ್ಪೆರ್. ಉಂದು ಶಿವರಾತ್ರಿ ನನಗೆ ಅಂಚನೆ ಬಾಕಿ ಆತೆರ್ ಬತ್ತೊಂದು ಇರಲ್ಲ ಅಂಚನೆ ಓ ಮುಲ್ಪ ಡಿ ಜೆ ಆಪುನ ಅಲ್ಪ ಸ್ಟೇಜ್ ಡಿ ಜೆ ಆಪುಂಡು ಶಿವರಾತ್ರಿ ತೂವೊಲಿ. ಮಚ್ಚಾ ಅವರೆಲ್ಲೋ ಗೊತ್ತಿಲ್ಲ ಕೊಡು, ನಾನು ಫೋನ್ ಫೋಟೋ ತೆಗಿ ಇಲ್ಲ ಏನಾದ್ರು ಮಾಡು. ಯಾರ್ದು ಮೂಲ ಆಲ್ಮೋಸ್ಟ್ ಮಾತೆಲ್ಲ ಅರ್ಪಣೆ ಫೋಟೋಗೋಸ್ಕರ ನಿಂದು ಹೋಲ್ ಇತ್ತಲ್ಲ ಮಾತೆಲ್ಲ ಫೋಟೋನೇ ದಿಪ್ಪನೆ ತಂದೆ ಜೊತೆ ನಾಲಾಯ್ತು ನಿಜರು ಮಾತೆಲ್ಲ photo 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 almost ಇದೆ ಫೋಟೋದೇ ಪೇರ್ನೆ ಎತ್ತೋದಿಕ್ಕಿರ್ತೀರಿ. ಓ ಬಿಸಿ ಮೇರ್ಚಾ ಮೊಲೊಂದು ತೂವೊಲಿ ರೀಲ್ಸ್ ಅಂತೊಂದ್ಲೇರು ಮಚ್ಚಾ ಬ್ಯಾಗ್ ತಗೊಂಡು ಬಂದು ನಂದೆಲ್ಲಿ ಅಲ್ಲೇ ಮಚ್ಚಾ ಫಾರಿನರ್ಸ್ ಮಚ್ಚಾ. ರೇ ಕ್ಯಾಮ ಯಾಸ್ ಇದೇ ಮೊಟ್ಟ ಜಪಾಗ ಕೊಲ್ಲುತ್ತಿಜಿ ಮಾತೆರ್ಲ ಅತ್ತು ನಿಮಗೆ ಅವರಿಗೆ ಮಚ್ಚಾ ಲೇ ಇಷ್ಟರಾಗ ಜಪ ಕೂತಿಲ್ಲ ಇವತ್ತೊಂದು ಕೂರ್ತಿದ್ಯಲ್ಲ ಲೇ. ಸಾಕು ತಡಿ ತಡಿ ತಡಿ. ಹಾಯ್ ಗೈಸ್, ಹಾಂ ಫಸ್ಟ್ ಟೈಮ್ ಜಪಗೆ ಕೂತಿದ್ದೀನಿ. ಎಲ್ಲ ಮಚ್ಚಾ ಹಾಂ ತೆಗಿ ಫಸ್ಟ್ ಟೈಮ್. ಓಕೆನಾ? ಹಾಂ ಸ್ಮೈಲ್ ಮಾಡಲಿ ಮಚ್ಚಾ ಬಂತ ಒಂದು. ಹ್ಞೂ ಅಟನ್ ತೆಗಿಬೇಕಾ? ಹಾಂ ಸರಿ. ಫೋಟೋಗ್ರಾಫರ್ ಋಷಿಕೇಶ್. ಹಾಂ ತೆಗಿ ಹಾಂ ತೆಗಿ ಚೆನ್ನಾಗಿ ಬರಲ್ಲ ಸರಿ ಬರಲ್ಲ. ಬೇಗ ತೆಗಿ ಹಿಂಗೆ ತೆಗಿ ಸ್ಟ್ರೈಟ್ ತೆಗಿ. ಚಲೋ ಇನ್ನೇನಲ್ಲ ಅಯ್ಯ ಯೂಟ್ಯೂಬರು ಮಚ್ಚಾ ಏನು ಫೋಟೋಗ್ರಫಿ ಮಚ್ಚಾ, ನಿಮ್ಮ ಮುಂದೆ ಫೋಟೋಗ್ರಾಫರ್ ಎಲ್ಲ ಜೀರೋ ಮಚ್ಚಾ. ಹಾಂ ಯಾಸ್ ಒಂಜಿ ಸಲ ಅಂದು ಶೂಟ್ ಮಂತ ಇಂಚಿಡ್ತು ನಾವು ಖುಷಿ ಶೋಕ ತೋಜಿಂಡು. ಈತ ಅವು ಕ್ಯಾಮರಾ ನಮ್ಮ ದೊಂಬುಗು ಕ್ಲಾರಿಟಿ ಬರ್ಪುಜಿ ಆತೆ. ಯಾವ್ದ್ರದ್ದು ಮಚ್ಚಾ? ಊಟ ಮಾಡು, ಹಣ ಇದೆಯಲ್ಲ ಹೆವಿ ಇದು ಮಚ್ಚ. ಮಚ್ಚ ಇವಾಗ ಅಲ್ಲಿಗೆ ಹೋಗೋ ಮಚ್ಚ. ಫಸ್ಟು ಹ್ಞೂ ಬಿಸಿ ಬಿಸಿ ಹೋಗು ಮಚ್ಚ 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 ಅದು ಬಿಡ್ತಿಲ್ಲ ಮಾರ್ರೆ ಬಾ. ಆಯ್ತು ಇಲ್ಲ ಅಲ್ಲೇ ಇರಲಿ ಅದು. ಹಾಂ ಓಕೆ ಏ ಅದು ಅದು ಸರಿ ಆಗಲ್ಲ ಮಚ್ಚ, ಹಿಂದೆ ಹೋಗಿ ಏನು ಮಾಡಲ್ಲ ಮಚ್ಚ, ಸುಮ್ಮನೆ ಇರೋ ಏನು ಮಾಡಲ್ಲ ಅಲ್ಲಿ. ಮಚ್ಚ ಹೋಗ ಹತ್ರ, ಏನು ಮಾಡಲ್ಲ. ಹತ್ರ ಹೋಗ, ಏನಾಗಲ್ಲ. ಹತ್ರ ಹೋಗ, ಏನಾಗಲ್ಲ. ಜ್ಯೂಸ್ ಬಾರಿ ಇರುತ್ತಾ ಮಚ್ಚ? ಗೋಲಿ ಸೋಡಾ ಉಂಟು ಮಚ್ಚ. ಗೋಲಿ ಸೋಡಾ ಇದೆಯಾ? Mix fruit cold. ನಂಗದು. ಯಾವ್ದು ಮಚ್ಚ? ಎಂತೆಂತ ಇದೆಯಂತೆ? ಮ್ಯಾಂಗೋ, ಮ್ಯಾಂಗೋ ಫ್ಲೇವರ್. ಅದು ಮಚ್ಚ. Only mixed ಇருக்கு, ಚಿಲ್ಲಿ ಗೋವಾ ಇருக்கு, ಆಪಲ್ ಇருக்கு. ಗೋವಾ. ಗೋವಾ ಗೋವಾ ಯಾವುದು ಮಚ್ಚ? ಮಚ್ಚ, ಗೋವಾ. ನಾವು ಗೋವಾಗೆ ಬಂದವು ಅಲ್ಲ ಮಚ್ಚ, ನಾವು ತಮಿಳ್ನಾಡಿಗೆ ಬಂದದ್ದು. ಚಿಲ್ಲಿ ಗೋವಾ, ಚಿಲ್ಲಿ ಗೋವಾನ ತೊಗೊಳ್ಳೋಣ. ನನ್ ಗೋವಾ ನಾನು. ಅದಕ್ಕೆ ಎಷ್ಟು? 30 ಅಂತಲೇ. ಇನ್ನೊಂದು ಕೊಡಿ ಚಿಲ್ಲಿ ಗೋವಾ. 20ನಾ? ಹಾಂ, 20 ಪೇಪರ್. அப்புறம் ஜல்ஜீரா இருக்கு. ಏ 30 ಮಚ್ಚ. ಗೋಲಿ ಗೋಲಿ ಸೋಡಾ ಮಚ್ಚ ಅಂತ. ಗೋಲಿ ಸೋಡಾ. ನಂಗಿದು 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 ಗೋವಾ. மிக்ஸ்டு ஃப்ரூட் தான் இருக்கு கோல்டுல. ಗೋವಾ ಗೋವಾ. Mixed fruit. Goa. Rupees how much? 20. ಮಚ್ಚ, ನೀ ಗಂಡಸಾಗಿದ್ರೆ ಅಲ್ಲಿ ಹೋಗ್ತಿದ್ರಲ್ಲ ಅವ್ರ ಜೊತೆ ಒಂದು ಸೆಲ್ಫಿ ಕೇಳಬೇಕು. ಮೇಕೆ ಸೀನ್ ಬ್ರೋ, ಹೋಗು ಮಚ್ಚ, ಮೇಕೆ ಸೀನ್. ಅವ್ರು ಹೋಗ್ತಾರೆ, ಆಮೇಲೆ ಹೋದ್ರೆ ಸಿಗಲ್ಲ. ಗಂಡಸದ ಪ್ರೂವ್ ಮಾಡಲಿ. ಹೌದು ಹೌದು, ಹೋಗು ಮಚ್ಚ. ಮಚ್ಚ ಗಂಡಸಲ್ವಾ? ಹೌದಂತ್ಯಾ? ಹಾ. ರಿಷಿ. ಮಚ್ಚ ಅವ್ರು ಸ್ಪೀಡ್ ಹೋಗ್ತಿದ್ದಾರೆ, ನೀ ಸ್ಪೀಡ್ ಹೋಗು. ಅತ್ತ ನೀ ಗಂಡ್ಸಲ್ಲ ಮಚ್ಚ. ಮಚ್ಚ ಇದನ್ನ ಮಾತ್ರ ವಿಡಿಯೋಕ್ಕೆ ಹಾಕ್ಬೇಡ, ವಾಟ್ಸಪ್ಗೆ ಹಾಕ್ಬೇಡ. ಹಾ ಕೇಳು, ಈಗಾದ್ರೆ ಕೇಳು. ಇದಕ್ಕೆ ಮುಖಕ್ಕೆ. ಈಗ ಕೇಳು ಮಚ್ಚ. ಸುಮ್ಮನೆ ಇರಬೇಡ, ಸುಮ್ಮನೆ ನೀನು ಸುಮ್ಮನೆ ತೆಗಿಯೋ. ಈಗ ಮಚ್ಚ ಬ್ರೋ ಒಂದು selfie please. No no I can't no. ಅಲ್ಲ ನೀನು ರೆಕಾರ್ಡ್ ಮಾಡ್ತೀರಾ ಇವಾಗಲೇ? ಹಾಂ. ಮಚ್ಚ ಇವೊಂದು ಕಾಮಿಡಿ ಮಚ್ಚ, ಕಂಟೆಂಟ್ ಕೊಡ್ತಾನೆ. ಬೇಡ ಬೇಡ ಅಂದ್ರೆ ಇವನೇ ಕಂಟೆಂಟ್ ಕೊಡ್ತಾನೆ. No no I can't no. ಕೂಡ ಮಗ ಅಲ್ಲಿ ವಿಡಿಯೋ ಮಾಡ್ತಿರೋದು ನೆಗಾಡ್ತಿರೋದಲ್ಲ ಅಣ್ಣ, ನಾವು 5 6 ಜನ ಇದ್ದೀವಿ. ಟೆಕ್ನಲೋ ಮಚ್ಚ ಮಾಡು ಮಚ್ಚ, ಬಂದ್ ಮಾಡು ಮಚ್ಚ. ಆ ಥರ ಸರಿ ಬರಲ್ಲ. ಮಚ್ಚ Ankit make a scene, say bye. ಯಾರ್ದದು? To ಗರ್. ಕೊಡು. ಬಾಯ್ ಬಾಯ್ ಬಾಯ್. ಮಚ್ಚ ಪಾಸ್ ಮಚ್ಚ ನೀನು. ನಾ ತಂದಿರೋದು. ಸೆಲ್ಫಿ ತೆಗೋ ಮಚ್ಚ. ಬೇಡ ಬೇಡ. ಸೆಲೆಬ್ರಿಟಿ. ಅವನ ಜೊತೆ ಮಚ್ಚ. ಏ ಪಕ್ಕ ಲೇ ಮಚ್ಚ, ಅಂಕಿತ್ ಇದಾದ್ರೂ ಮಾಡು. ಏ ಮಚ್ಚ ಇದು ನೀನು ತಗೊಳ್ಳಿದ್ರೆ ನಾ ಪಕ್ಕ ಮಚ್ಚ. ಏ ಮಚ್ಚ ಅಂಕಿತ್, ಅಂಕಿತ್ ಇದು ಅವ್ರ ಜೊತೆ ಸೆಲ್ಫಿ ತೆಗ್ಲಿಲ್ಲ ನೋಡು, ನಾ ಸಕ್ಕ ಆಗದಾಗ್ತೀರಿ. ಇಷ್ಟೇ ಮಚ್ಚ. ಹಾ? ಫ್ರೆಂಡ್. ಪಕ್ಕ ಒಂದು ಸೆಲ್ಫಿ ಕೇಳು. ಯಾರ ಹತ್ರ ಹೇಳು? ಅಕ್ಕ ಅಲ್ಲಿ ಅಲ್ಲಿ ಅವ್ರು ಪಕ್ಕ ಫಾರಿನರ್ಸ್. ಸುಮ್ಮನೆ ನಂಗೆ ಅವೆಲ್ಲ ಆಗಲ್ಲ. ಮಚ್ಚ ಒಂದು ಸೆಲ್ಫಿ ಪ್ಲೀಸ್ ಅಂತ ಕೇಳಲಿ, ಕೇಳಲಿ. ಎಲ್ಗೋ ಈಗ? ಏ ಕೇಳು ಮಚ್ಚ. ಏನು ಕೇಳೋದು ನಂಗೆ? ಒಂದು ಸೆಲ್ಫಿ ಪ್ಲೀಸ್. ನೀನು ಯಾವ ಸುಮ್ಮನೆ ಇರೋ. ನೀವು ಒಂದು ಸೆಲ್ಫಿ ಪ್ಲೀಸ್ ಹಾಕಿರ ಮತ್ತೆ ನಾನು ನಿನ್ನ ಹತ್ರ ಲೈಫ್ ಲಾಂಗ್ ಮಾತಾಡಲ್ಲ. ಮಚ್ಚ ಅಡೆ ಮಾಡಿದ್ರೆ ಏನಾಯ್ತು ಬಿಡು. ಮಚ್ಚ ಮಡ ಹುಡುಗಿರೆಲ್ಲ ನೋಡಿ ತಕೊಂಡು. ನೀನು ಪಾಸ್ ಆಗ್ತಿ ಮಚ್ಚ. ನೀನು ಸುಮ್ಮನೆ ಏನ್ ತಾಕ್ತೀನಿ? ಇದು ಪಾಸ್, ಪಾಸ್ ಆದ್ರೆ ಅಲ್ಲ famous. Low ನೀನು ಆಫ್ ಮಾಡ ಮರ್ಯ, ನೀನು ಯಾಕೋ ರಾವ್ ಹೊಡಿದ್ ಎಲ್ಲದೂ ಆನ್ ಮಾಡಿ ಸಾಯದ್ ಕಣ. ಇವ್ನು ಯಾಕೋ ಹಿಂಗಾದ? ಥು, ಮರ್ಯಾದೆ ತೆಗಿಯಕ್ಕೆ ಇವ್ನು ಒಬ್ಬ ಸಾಕು ಮರ. ಇವನ್ನ ಮಚ್ಚ ಕರ್ಕೊ ಬರ್ಬಾರ್ದು. ಏನ್ ಮಚ್ಚ? ಮತ್ತೆಂತ ನೀನು ದೊಡ್ಡ ದೊಡ್ಡ ಥರ ಎಲ್ಲ ತೆಗಿಯೋದು? ಹಡ ಆದ್ರೆ ನಾನು ಆಗೋದು ಮಗನೇ. ಅಯ್ಯೋ ಮಚ್ಚ ಪಾಪ ನೋಡಿ ದನನೆಲ್ಲ ಹಾಕ್ತಾರೆ. ನೀನು ಇದು ಇದು ಫೇಮಸ್ ಗೈಸ್ ಆಗ್ಬೇಕು ಬನ್ನಿ ಗಾಯ್ಸ್ ನೋಡಿ ಇಲ್ಲಿ ಮಚ್ಚ. ದನನೆಲ್ಲ. ನೀನು ಫೇಮಸ್ ಆಗ್ಬೇಕು ಮಚ್ಚ. Guys, ಬನ್ನಿ ಬನ್ನಿ. You can see big cow, big cow, big cow. ಮಚ್ಚ ಅದು ಕವ್ವು ಅಲ್ಲ ಮಚ್ಚ, ಎತ್ತು. ಮಚ್ಚ ಈಗ ಸಾಯ್ತಿದ್ದೀವಿ ಮಚ್ಚ. ಇದನ್ನ ಮಾಡೋದಿತ್ತು ವಿಡಿಯೋ. ಮಾಡಿ ಮಾಡಿದ್ದೀರಿ ಮಾಡಿದ್ದೀರಿ ಮಚ್ಚ. ಮುಚ್ಚೋ ಜಸ್ಟ್ ಮಿಸ್ಸು. ತೆಗಿತಿದ್ದೆ ನಾನು ಇಲ್ಲೊಂದು ಎರಡು ಫೋಟೋ ಶೂಟ್ ಮಾಡ್ಬೋದಿತ್ತು. ಮಚ್ಚಪ್ಪ ಎಲ್ಲರೂ ಈಗ ಬೇಡ, ಈಗ ಬೇಡ, ಇವಾಗ ಬೇಡ, ನಾವು ಅಷ್ಟೇ ಇವಾಗ ಬೇಡ, ಬೇಡ ಬೇಡ, ಹೊಡಿತೀವಿ. ಅಜ್ಜಿನೊಟ್ಟಿಗೆ ಫೋಟೋ ತೆಪ್ಪನಕ್ಕಲು ಒಕ್ಕಲು ಗ್ರೇಟ್. ಲೇ ಚಿರು, ನೀನಲ್ಲಿ ಗಲೆ ಬರ್ದು ಅಂಕಿದೆ ಎದಲ್ಲ ಮಚ್ಚ, ಎದಲ್ಲ ಲೇ ಅಡ್ಡ ತೆಗಿಯಲೇ. ಹಾಂ ಮಚ್ಚ, ನೀ ಫೈಲ್ ಮಚ್ಚ, ಫೋಟೋ ತೆಗಿಯೋಲಿ. ಮಚ್ಚ ಅಂಕಿದು ಈಗ ಮೇಕೆ ಸೀನ್. ಚೈನೀಸ್ ಅವರು ಬಂದಿದ್ದಾರೆ ಅವ್ರ ಜೊತೆ. Chinese is my in where where is my Chinese ಮಚ್ಚ? ಬುದ್ಧ, ಬುದ್ಧ ಅವ್ರದ್ದು ನಾವು ಕಾಣಿಸಲ್ಲ ಅಲ್ಲ ಮಚ್ಚ. ಏ ಬುದ್ಧದ ಅವ್ರ ಜೊತೆ ಬಂದಿದ್ದಾರೆ, ಅವ್ರ ಜೊತೆ ಸೆಲ್ಫಿ ಮಚ್ಚ. ಲೇ ಈಗ ಮೇಕೆ ಸೀನ್. नहीं है, लड़की है, उनकी लड़की है। अच्छा, वो लोग सब जॉब में बैठे हैं। हाँ, आप नहीं जाओगे? नहीं, मैं ಮಚ್ಚ जाती ಏಜ್ ಎಷ್ಟು ಕೇಳಲ್ಲ ಮಚ್ಚ, ಏಜ್ ಎಷ್ಟು ಕಾಲ ಮಚ್ಚ, ಏಜ್ ಎಷ್ಟು ಕೇಳು ಕೇಳು. ಹಾಂ ಹಿಂದಿಯಲ್ಲಿ ಕೇಳಲ್ಲ, ಎಲ್ಲ ಮಾತಾಡ್ದಿ. ಯಾಸ್ ಅಡೆ ಪೋತು ಮೆಡಿಟೇಷನ್ ಮಂತತ್ತ ಅಲ್ಲ ನಿಕ್ಲೆ ಪರ್ಚೇಸ್ ಮಾತುಂಡು. ಬೊಕ್ಕ ಕೆಲವೊಂಜಿ ಫೋಟೋ ಮಾಡ್ಪೆ ತುಲೆ. ಬೊಕ್ಕ ಮೋಜಿ ಲಿಂಗ ಬೊಕ್ಕೊಂಜಿ ಅಲ್ಲಲ್ಲ ಪ್ಲೇಸ್ ಉಂಡು, ಅದ ಪುದರ್ ಗೊತ್ತಿಜ್ಜಿ. ಅಂಡ ಸೈಲೆಂಟ್ ಪಂಡ ಸೈಲೆಂಟ್ ಅಡೆ ಫುಲ್. ಬೊಕ್ಕೊಂಜಿ ಅರ್ಧ ಗಂಟೆ ಜೆತ್ತು ಬತ್ತ. ಇತ್ತ ಟೈಮ್ ಬರ್ತದೆ ರಡ್ಡ್ ತೋಜಿನ ಇಜ್ಜಿ ರಡ್ಡ್ ಎನ್ಮ. ರಡ್ಡ್ ಎನ್ಮ ಇತ್ತ ಒಣಸ್ ಅನ್ಪುಗ. ಕುಂಟೆಗಳು ನೋಡಲ್ಲಿ. ಶಶಾಂಕ್ ಅವರೇ. ಯಾಸ್ ಮಚ್ಚ ಊಟಕ್ಕೆ 50 ಮಚ್ಚ. ಲೋ ಇದ್ರ ಎಷ್ಟೋ ಬೆಳ್ಳು ಕಾಣ್ತೀನಿ. ಊಟ ಮಾಡಲ್ವಾ? ಊಟ ಮಾಡಲ್ವಾ? ಅದಕ್ಕೆ ಎಷ್ಟು? 50. ಮಧ್ಯಾಹ್ನದ ಒಣಸ್ ಇದೇನು ಮಚ್ಚ? ಬಿಸಿಬೇಳೆ ಬಾತ್. ಬಿಸಿಬೇಳೆ ಬಾತ್ ಬೊಕ್ಕ ಪಲ್ಯ ಕೊಡ್ತೇವೆ, ಬೊಕ್ಕೊಂಜಿ ಪಪ್ಪಡಲ್ಲೇ ಕೊಡ್ತೇವೆ. ಎಂಗ್ಲು ಮುಂಚೆ ಜನ ಒಣ ಸಾಂಬಾರು ಅಕ್ಕ ಮಾತ ಮನ್ಪುಜರಿಗೆ ಅಕ್ಕಲ ಮಾತ ಐಸ್ ಕ್ರೀಮ್ ಮಾತ ಇದ್ದೇನೆ. ಎಂಕ್ಲೆ ಬಡ ಒಂದಿತ್ತು ನಾನು ಚಂದ ಇದನ್ನು ಮೂಲ ರೇಟ್ ಮಾತ ಕಾಸ್ಟ್ಲಿ ಈ ಹೋಟೆಲ್ದು ಓಲ್ಲ ತೋಲಿ ದಾಂಡ ಇಪ್ಪು ನೆನೆ ಒಂಜಿ ಹೋಟೆಲ್ ಮೂಲು ಅಂಚ ಎಂಕ್ಲೆಗ್ ಅಡ್ಜಸ್ಟ್ ಮಂತದಿಂದರ್ನ ಎಡ್ಡೆ ತರಲ್ಲ ಬೇಡ ಮಚ್ಚ. ಬ್ರೋ ಒಂದು ಸೆಲ್ಫಿ ಪ್ಲೀಸ್. ಮಚ್ಚ ಅದು ತೋರಿಸಿದಿ ಮಚ್ಚ ಅವರಿಗೆ. ಎಲ್ಲಿಗೆ? ಹಾಂ ಆಯ್ತೋಲ ಒಂಜಿ ರಡ್ಡ್ ಮೂಜಿ ಸಲ ಪೋಯೆ. ಒಂಜಿ ಸಲ ಪೋತು ಸೋ ಕಡೆ ಜೆತ್ತದತ್ತ ಒಂಜಿ ರಡ್ಡ್ ಅಂಟೆ ಲಕ್ಕ ಅದು ಕಾನಸ್ ಪೋತು ಪೂರ ಇತ್ತಾತದ ಮೂಲಕಲೋ ಒಂದಿಲ್ಲ ಅಲ್ಲಿ ಒಂದು ಗಾಡಿಡು ಮಾತ ಪೋಪೇರು. ಅದೇ ಗಾಡಿ ಇಂಚ ದೀತೇರು ಇತ್ತ ಮೂರು ಜನ ಅಲ್ಲ ಎರಡು ಜನ ಜ್ಯೂಸ್ ಪರಿಯಾರ ಪೋತೇರು. ಹಾಂ ನೋಡಂಬ್ರ ಐನಂಟು ಒಟ್ಟು ಬಿಡು ದೊಂಬು ಕಂಚಿಂಚಿ ಪೋರ ತರಬೇನೆಲ್ಲ ಉಂಟು ಇಲ್ಲ ಪೋತಲು ಉಂಡಲ್ಲ ಅಲ್ಲ ಮಚ್ಚ. ಎಸ್ ಎಸ್ ಏನು ಹೇಳಿದ್ದು? ತಲೆನೋವು ಆದರೂ ಹೋಗ್ತೀವಿ ಅಂತ. ಸಾಕಾತ ಮಚ್ಚ, ನೀನು ಸಾಕು ಬಂದದ್ದು ಅವನು ಅವರೇನು ಅನ್ ಮಾಡು. ಐಸ್ ಕ್ರೀಮ್ ತಿಂತೀವಿ ಅನ್ನು ಅನ್ನು ಐಸ್ ಕ್ರೀಮ್ ತಿಂತಾ ಇದ್ದೀವಿ ಹೇಳು. ಒಂದೆರಡು ಎಂಟ್ರಿ ಈಸಾಗು ಕಂಚನ ಐಸ್ ಕ್ರೀಮ್ ದಿನ ಒಂದಿಲ್ಲ ಮಾತ ಒಂಜಿ ಬಯ್ಯ ಮಟ್ಟ ಅದನ್ನು ಕೊಡತಾ ಒಂಜಿ ಏನು ತೋರಿಸು ಮಚ್ಚ, ತೋರಿಸು ಮಚ್ಚ ನೀನು. ಬ್ರೋ ಒಂದು ಸೆಲ್ಫಿ. ಶಶಾಂಕ್ ಮುಖ ನೋಡು. ಇಲ್ಲಿ ಇಲ್ಲಿ ಶಶಾಂಕ್ ನೋಡಕ್ಕ. ಶಶಾಂಕ್ ಕ್ಯಾಮ್ರಾ ಅಷ್ಟು ಡಾಕ್ಯುಮೆಂಟ್ ಹೆಂಗ ಮಾಡ್ತೀಯ? इसमें